ಮಾತೆರೆಗ್ಲ ಸೊಲ್ಮೆಲು ಗುಡ್ ಮಾರ್ನಿಂಗ್ ಮುಲ್ಪ ಇತ್ತ ಪೂರ ಇನಿ 2 ದಿನ ರಜೆ ತಿಕ್ಕುದುಂಡು ಎಂಕ್ಲೆಗ್ ಅಂಚ ಪೂರ ಇದೆ ಮೀನು ಕೋರಿ ಪೂರ ಕಣರೆ ಪೋಂದುಲ್ಲ ಪಿದೈ ದೈದು ಮುಟ್ಟ ಅಂಚ ತೂಕ ದಾದ ತಿಕ್ಕುಂಡು ಬಂದು ದೈದಿಡು ಯಾನ್ ಪೋಪುಜಿ ಪಕ್ಕದ ಉರಿದಂಗ ಪೂರ ಪೋಪೇರು ಐಟೇ ಗಮ್ಮತ್ತು ಬಗ ತೂಕ ದಾದ ಕೊರ್ಪೇರು ಬಂದು ಉರಿ ದಿನದಲ್ಲ ತಿಕ್ಕಂಡ ಓಕೆ ಓಕೆ ತೂಕ ದಾದ ಸ್ಪೆಷಲ್ ಮಲ್ಪೇರು ಬಂದು ಓಕೆ ಒಂಜಿ ಅಂಜಲ್ ಉಂಡು ಅಂಜಲ್ ಉಂಡು ಮಂಜಲ್ ಉಂಡು ಒಂಜಿ ಅಂಜಲ್ಲ ಮಾಂಜಿಲ್ಲ 5 ಕೆಜಿ ಅಂಜಲ್ ಬಂಗುಡೆ ಒಂದು 5 ಕಿಲೋ ಕೋರಿ ಡೆಂಜಿ ಟೈಸನ್ ಕೋರಿ ನಮ್ಮ ಊರ್ದ ಎಂಕ ಡೌಟ್ ಅತ್ತ ಎಂಕ ಡೌಟ್ ಮಕ್ಕಳು ಬರ್ತ್ಡೇ ಪಾರ್ಟಿ ಮಲ್ಪಾರತ್ತ ಮದುವೆ ಮಲ್ಪಾರ ಪ್ರಸಾದ ಗೊತ್ತಿದ್ದೆ ಎಂಚಿನ ಪುರ ಕಡಪ ಬಣ್ಣ ಎಂಕ ಬೊಕ್ಕನನ್ಪ ಒಂಜಿ ಎಟ್ಟಿ ದಾದನ್ ಬರಣ್ಯ ಎಟ್ಟಿ ಫ್ರೈ ಆತ ಡೆಂಜಿ ಎಟ್ಟಿ ಬೊಕ್ಕ ಡೆಂಜಿ ಬೊಕ್ಕ ಮಟನ್ ಬೊಕ್ಕ ಎಂಚಿನ ಪತ್ತಗ ಮೀನು ಪತ್ತಗ ಪತ್ತ ಮೀನೆ ತಿನ್ನರೆ ಎಟ್ಟಿ ಬುರ್ಜಿ ಬೊಕ್ಕ ಇಂಜ ಆಮ್ಲೆಟ್ ಬೊಕ್ಕದ ಎಂಚಿನ ಕೋರಿ ಅವಡು ಕೋರಿ ಬಣ್ಣ ಕೋರಿ ಸುಕ್ಕ ಮಂತು ಇಂಚಿನ ಅಂತ ಇಂಚಿನ ಪುಳಿ ಮುಂಚೆ ಅಂತ ಇನಿ ಕೋರಿ ಸುಕ್ಕ ಅನ್ಪಗ ಮಟನ್ ಒಂಜಿ ಕೆಜಿ ಮಟನ್ ಬರ್ತಡೇ ಒಂಜಿ ಪತ್ತಾರ್ದ ಬರ್ತಡೇ ಪಾರ್ಟಿ ರಜೆಟ್ ನಿಮ್ಮ ಮಜಾನೆ ಬೇತಾಯ್ತಾ ಎಂಕಲ ಡ್ರೈವರ್ ಇತ್ತೆ ಬೋತೆ ಕಾರ್ವಾತಾರ ಮೇನ್ ಗೇಟ್ ಬೋತೆ ಮತ್ತಿಜ್ಜಿ ನಾಲ್ನ ಬರೋಡಾದಿ ಬರೋದಿಲ್ಲೆಗೆ ಗ್ಲಾಸ್ ಬುಕ ಹೊಸ ಟೀ ಶರ್ಟ್ ಅಂಗಿ ಕೂಡ ಪಾರ್ತೆ ಮಾರ್ರೆ ದೂರನ ಪುನನ ತ್ರಿಶಂಡೀರ್ ಹೋಗ ದಲ ತಂಡ್ರಿತನ ದಾಲಿಜ್ಜ ಕೂರ್ಗುದಾರ್ ತ್ರಿಶಂಡೀರ್ ಅಲ್ಲಿ ಸುಲ್ಯ ಅರೆ ಭಾಷೆ ಗಾಗ ಇಂಚಿನ ನಿನ್ನ ನಾವು ಈಗ ಇಂಚಿನ ಕನ್ನಡ ಊಟ ಆಯ್ತಾ ಊಟ ಆಯ್ತಾ ನಿನ್ನ ಪಣತ ನಿನ್ನ ಕುರುಗುಡುಗೆ ಪನ್ಲೆ ಇರ್ ವನ್ನತ ಊಟ ಆತ ಆತು ತಾತ ಸೇರ್ಪನ್ನಾನಿ ದಾದಾ ಒಂದು ಏನ್ ಮಾಡ್ತಾಳ ಪೊಂಡ ಮಾಡ್ಲಿಕ್ಕೆ ಆಯ್ತಾ ಮಾಡ್ತಾಳೆ ಒಂದು ಡಬಲ್ ಮೀನಿಂಗ್ ಆಂಡ ಮಾರ ಮಾಡ್ತಾಳ ಬಿಲ್ಲು किधर गया डांस मास्टर मुल्ले रे इंगला बिल्लू दादा तो उनके गंदे बिल्लू क्या क्या लेके आया आज मार्केट से लेके आया ऑरेंज लेके आया ऑरेंज हां ಎಂಚಿನೊಂದು ನಿಂಜಂಬೆ मैंगो है ಎಂತಿಂದಿಯಾ आज प्लान है भिंडी 11 बजे हम लोग पहुंचेंगे इधर ओके ये देखो मैंगो है अल्लाह मैंगो है ना वो मैंगो वो बड़ा मैंगो है कुक्कू कुक्कू है कुक्कू बड़ा कुक्कू ಕಾಟ ನಿಕ್ಕರೇನಾ ಒಂದು ಇದರ ನಿಂಚಿನ ಗೊತ್ತು ನನಗೆ ಕುಕ್ಕುಂಬರ್ ತೆಕ್ಕರೆ ಗಾಡಿದ ಓನರ್ ಬಾರಿ ರೆಡಿ ಆಯ್ತು ದುಬೈ ದಕ್ಲು ಬಾಯ್ ಬಾಯ್ ಇದಾರ ಯಾರ दायत एकला जवारे दिला हीरो लेका रेडी आते ड्राइवर ओके ड्राइवर ला फुल्ली रेंकला पास आते हैं ड्राइवर भाई आज कुछ बोलना चाहिए आप आज बोलना चाहिए कुछ आज तो पूरा खोल के बोलेंगे ओके ಲಾಸರೆ ದೂರೆ ಲಾಸರೆ ಬ್ರೇಕ್ ಬತ್ತಾನ ಸಮಯ हीरे आता रहता होता ना ನಾನು ಲೆತ ಹತ್ರ ಲಾಸರೆ ಇನ್ ಮೈ ನಾರೆ ಅದೇ ಒಬ್ಬ ಮಕ್ಕಳು ಪನ್ನೆ ಲೆಕ್ಕ ಒಂಜಿ ಮದ್ಮೆ ನಾಪು ನಾನು ಮಾರೆ ಕಮ್ಮಿದ ಚಡ್ಡಿ ಬಡಿ ಅಲ್ಲ ನಿಂಚಾಂಡಿಯಾ ಯಾನಂದಿ ವಾನಿ ಸ್ಟೋರಿ ಬಂದಿದೆ ನಾನು ಬಡಿದಿ ಹೋದ ಗಂದಿಗೆ ಚಡ್ಡಿನಿ ಒಂಜಾರ ಮಿಸ್ ಆಗ್ತದೆ ಅಲ್ಲ ಸುದಿಯಲ್ಲಿ ಆ ರೀತಿ ನಾರೇ ಎದುರು ಸೀಟೆ ಓಡಾರೆ ನಾ ಎದುರು ಸೀಟೆ ಮಮ್ಮ ಬಾರ್ ಗಿಡ ಇಂಕಲ ಬಾಬಾ ಎಲ್ಲ ಕಪ್ಪಿದ್ದಾರೆ
వాళ్ళకి అమ్మ టిప్స్ మారే मेरे इतना स्टाइल ओके क्या चलो बहुत अच्छे दिख रहे हैं यार कटप्पा बोलो यार आज हम नहाई जाएंगे, बड़ा बड़ा फिश लेके आएंगे, क्या ऊपर चुटका बनाएंगे। मछली का ये बनेगा मछली का तवा फ्राई तवा फ्राई, तवा फ्राई मछली का चिकन चुक्का गंजी राइस, चिकन सुक्का गंजी राइस എങ്കിലത്തെ പെട്രോളാണ് പടുത്താണ് ഇത്ത പോകുന്നില്ല വന്നാണ് എന്താ ഹീറോ ഹീറോ यादा अच्छा लग रहा है इससे और एक लड़की मिलेगा ना हाँ कटप्पा बहुत स्मार्ट दिख रहा है यार जपड़ा तो बोला पो जपड़ा बोला पो यहाँ बोलता गाड़ी होता है मेल्ला आना होता है गाड़ी कोर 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 वही तो कोर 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 बैक कोर वही तो करो हाँ बड़ो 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 तोरपु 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 दाला पुजी आवल तोरपु तोरपु पाड गेर वही तो करो कोर कोर वही तो विंडो आड़ में बोलंडा आ विंडो ओंडा तो विंडो विंडो यार केन चेरंडा विंडो ओंडुंदु ಅಂದಪ್ಪ ಗೊತ್ತಾಗ್ಬಿಡು ವೇಣುಡ್ದ ಊರ ಹಚ್ಚಿದ ವೇಣುಡ್ದ ಕೆಲವು ಊರ ವೇಣುಡ್ದ ಗೋಲಿ ಹಿಡ್ದ ಗುಂಡಿ ಅಡುಗೆ ಫೈನಲಿ 25 ದೈದಿಗೆ ಫಿಶ್ ಮಾರ್ಕೆಟ್ ಜಾನ ಜಾನ ಹೋಗ ಭತ್ತ ಮೀನ್ ಮಾರ್ಕೆಟಿಗೆ ಭತ್ತ ತೂಕ ದಾಯ್ತ ಬರ ಮೀನು ಉಂಡು ದೆತ್ತನ್ನ ಗೊತ್ತಿ ಜವನೇರು ಪೂರ ಕೆಲವು ಭತ್ತ ಭತ್ತ ಮೀನ್ ಮಾರ್ಕೆಟ್ ಮೀನ್ ಮಾರ್ಕೆಟ್ ಭತ್ತ ಹೋಯ್ ಬೇಡ ಹೋದ್ ಹೋಯ್ ಉಲೈ ಹೋಗಿ ಯಾವ್ದು ಮೀನು ಚಂಡಿ ಅವನು അതെത്ര ചേട്ടാ ഫ്രൈ വാങ്ങും ಒಂದು ಹಿಂಗೆ ಬರೋ ചേട്ടാ ಹಿಂಗೆ ಬರೋ ರೌಂಡ್ ಹಾಕಿಡ್ ಬರೋ ಎಷ್ಟು ಕೆ ಜಿ ಬಿಡಾವ ಎಷ್ಟು ಕೆ ಜಿ ಬಿಡಾವಯ್ಯ കുറച്ചിട്ടാ പറഞ്ഞത് 15-15 കിലോ ಹಿಂಗೆ ಬರೋ ನಾವು ಹಿಂಗೆ ಬರೋ ಒಂದು ರೌಂಡ್ ಹಾಕೋದು ചേട്ടാ ಹಿಂಗೆ ಬರೋ ಓಕೆ ಹಿಂಗೆ ಬರೋ ಹೋಗ್ಯಾ ಅವ ಮತ್ತೆ ಎಡ್ಡೆ ಹಬ್ಸಿ ಆತ ಹಾಂ ಕೊಂತಿ ಕೊಂತಿ ಆತ ಎಡ್ಡೆ ಹಬ್ಸಿ ನಂಗೆ ಬನ್ನ ನಂಗೆ ಮಲ್ಲ ನಂಗೆ ಹಾಂ ಭೂತಾಯಿ ಬರ್ಚಿ ഒരു റൗണ്ട് ആക്കി ആ ഇങ്ങനെ വാ दादा दादा इन्या ಎತ್ತನೋರ ಹಾ ತುಕ ಹಾ ತರು ಬತ ಎಂದಿಯಾ ರೈಕೆಟ್ ಬೈಗನ್ ಬ್ರೆಡ್ ಓಕೆ ಅವಿ ಬೊಕ್ಕೊಂಜಿ ಬಂದ ಇದು ಇಲ್ಲಿ ಬಂಗುಡೆ ಅಂದು ಎಲ್ಲಿ ಬಂಗುಡೆ ಹಾ ಹೈಲೈಟ್ಸ್
అవునదా ఇంచిన నించిన కొల్లతారు ಎಲ್ಲಿ ಇನ್ನೊಂದು ತೊರಕ್ಕೆ ಹಾಂ ಪ್ರೋಟೀನ್ ಪೌಡರ್ ನೆಕ್ಸ್ಟ್ ಪೈ ಲೈಕ್ ಓಕೆ ರದ್ದು ಬಿಡ್ಸಾನು ಭಯ್ಯ ಒಂಜಿ ಯಾರು ಬಂಗ್ ಕುಂಜಾವಿಯಾ ನೋವಾ ಐನು ಇನ್ನೊಂದು ಪುರಾನೆ ಒಂದು ಮೀನುಂಟು ಬಾರಿ ಮಲ್ಲ ಮೀನು ಮಾರ ಒಂಜಿ ಎತ್ತೊಂಜಿ ಅದೆತ್ತರ ಚೇಟ ಲಾಸ್ಟ್ಲುಂಡು ಮಲ್ಲ ಫಿಶ್ ಎತ್ತರದ್ದು ಎತ್ತರ ರೇಟ್ ಕಿತ್ನೆ ಹಾಂ ಕೆಜಿ किलो 15 12 हाँ 15 ग्राम ಜಾಸ್ತಿ ಓಕೆ ಒಂದೊಂದು ಮಲ್ಲ ಮೀನು ಮಾರೆ ಅಂದ್ರೆ ಕಮ್ಮಿ 15 ಕಿಲೋ ಮಿತ್ತುಂಡ ಅಂದ್ ಮೀನು ಭಯಂಕರ ಮಲ್ಲ ಮೀನು ಮಾರೆ ಭಾರಿ ಮಲ್ಲ ಮೀನು ದೆರ್ತೊಂದಿಲ್ಲ ಎಂಗ್ಲ ಜವನೆ ದೆರ್ತಿ ಹಬ್ಬ ಕಿतना ಕಿಲೋ 25 ಅಲ್ಲ 25 ಕಿಲೋ ಉಂಟು ಇದು ಕೆಜಿಗೆ 15 ಮುಟ್ಟುಂಡಿಗೆ 15 ಗ್ರಾಮ್ ಮುಲ್ಪದ ಏಕ್ ಮಿನಿಟ್ ಐಸೆ ಪಕಡ್ ಎಟ್ಟಿ ಡ್ರೆಸ್ ಎಟ್ಟಿ ಮೂಲ ಉಂಟು ಆಯ್ತಂಡು ಉಂದಾತ ಇನ್ನೊಂದು ರೆಡ್ ಎಜ್ಜಿ ಇನ್ನೂ ಕಪ್ಪಿಯ ಒಳ್ಳೆ ಮೀನ್ದ ರಾಶಿ ಉಂಟು ಮುಳು ಏತ್ತ ಮೀನು ಕೂಡ ಆತುಂಡು ಮುಳು ಮೀನು ಏತೆತ್ತು ಮಲ್ಲ ಮೀನು ಮಾರ जाओ क्या कैसे है फिश वजन करके देखा वजन करके देखा बट बहुत वेट है 25 केजी का ऊपर ही इतना वेट हमको फिर भी लेना अच्छी बात है दादा रासा अಲ್ಲ ಬರೀ ಎಟ್ಟಿಗೆ ಎಟ್ಟಿ ಬರುತ್ತೆ ಮುಂದೆ ಹೆಚ್ಚು ಬರೋಣ ತ್ರಿಶಾನೆ ಎಂಚ ಮೀನು ತೂದು ದಾದಾನು ಹೆಚ್ಚಾನು ಮೂಲದಲ್ಲೇ ರಾಸಿ ಮೀನು ಐದು ಸಾಬ್ ಆಯ್ತಾ ಒಂದು ಮೀನು ಮಾರೆ ಅಂಜಲ ಕಪ್ಪು ಅಂಜಲ ಪುಟ್ಟಿ ಅಂಜಲ ಹೋಯ್ತು ಕೈ ಬರ ಒಂದು ये मेरा फेवरेट डिश है मेरे को बहुत मेरा फेवरेट फिश है सलमान फिश बोले एट्टी राशि उंटु मारे आना बगल एट्टी और एट्टी बोलो बूताई उंटु ಎಟ್ಟೆತ್ತು ಆಯ್ತಾ ಆಯ್ತಾ ನಮ್ಮನೆ ಅದ ಮೀನುಂಡ ಆಯ್ತಾ ಅಂತ ಗೊತ್ತಾ గాలాడు ದಿಕ್ಕನ గాల కట్టది ఇది బాగా ಆಯ್ತಾ ಒಂದೊಂದು ಕಮ್ಮಿ 10 ಕಿಲೋ ಸಿಗ್ತ ಮಾರೆ ಅಂತೆ ಓಕೆ ಎಂಕಲು ಬೂತ ಇರುತ್ತುಂಟ ಒಟ್ಟೆ ಜವನ ಬೂತ ಉಂಟು
ಭೂತಾಯಿ ಬಾರಿ ಕಟ್ಟಿದೆ ಮಾರೆ ಗೋರ್ದು ಆಡೋದಿಲ್ಲ ಗೋರ್ದು ನಮ್ಮನ್ನ ದಕ್ಕಿದೆ ಲೆಕ್ಕ ಕಮ್ಮಿ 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 ಐದು ರೂಪಾಯಿ 5 ರೂಪಾಯಿ ಅಲ್ಲೇ ಭೂತಾಯಿ ಏತು ರಾಸಿ ರಾಸಿ ಗೋರ್ದು ಆಡುವೇರು ಮುಂದೆ ಓಕೆ ಓಕೆ ಪುರ ನೇರಿಯಾ ಆಂಡು ನೀರು ಪುರ ಆಂಡು ಬಂಗುಡೆ ಹತ್ತು ಭೂತಾಯಿ ಅದಂತ ಒಂಜಿ ಓಕೆ ನೆಕ್ಸ್ಟ್ ಗೋರಿ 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 ಊರ್ದ ಗೋರಿ ಕನ್ನಡ ಹೋಗಲ್ಲ ಹೋದಿಲ್ಲ 10 ಐಟಮ್ ಈಗ 10 ಐಟಮ್ ಕೋರಿದವ್ ತಿಕ್ಕ ಊರ್ದ ಗೋರಿ ಗೋಡಿಗ್ಲಿ ಮೀನು ಪುರ ಆಂಡು ಇತ್ತ ಕೋರಿ ಊರ್ದ ಗೋರಿ ಅಂಚಲ್ಲ ಜಾಣ ಊರ್ದ ಗೋರಿ ಐಸ ಗಟ್ಟಿದ ಗೋರಿ ಕೋರಿಲ ರೊಟ್ಟಿಯಾ అది గమ్మత్తు మారి సరే ఎంచా మీను అక్కడ తూయరదా ఎంచా సూపరా ఎట్టే మీను మారే పోయి కొనుక్కుని అందాపుది మారి లాస్ట్ తెత్తగా మాత్రం పూతాయి అయితే కోరిద అంగడికి ఎంట్రీ కోర్లు ఊర్ద కోరి ಊರ್ದ ಕೋರಿ ಹಂಗೆ ಮಾರೆ ಭಾರಿ ವಲ್ಲ ಬೇತಲ್ಲ ಬೇ ಜವಣ ಮನ ಕುಶಲ್ ತುರಿ ಐಸ್ ಅಪ್ಪ ಐಸ್ ಜವಣ ದಾತ ಊರುಂಟು ಮಾರೆ ಇತ್ತಿನ ಪಕ್ಕಿಲ ಅವು ಉಂಟು ಊರುಂಟು ಊಟ ಕೋರ್ಲು ಊಟ ಕೋರ್ಲು ಕೋರಿ ಬಣ್ಣ ಕೋರಿ ನೀನು ನೀರು ಬರ್ತದೆ ಉಲ್ಲ ಬರ್ತಾರೆ ಮಟನ್ ಹೆಚ್ಚಾಗಿ ರೇಟ್ ಹೆಚ್ಚಾಗಿ ದೇವದಾಸ ಓ ದೇವದಾಸ ಫೈನಲಿ ಕೋರಿ ಇದೆ ತೊಂಜ ಮಟನ್ ದೆ ತೊಂಡ ಅದೇ ಕೋರಿ ಬಂತ ಅದೇ ಸಾಕಾಗ ಕೋರಿ ಆಯ್ತು ಕೋರಿ ಬಾರಿ 10 ಕೋರ್ಲು ಮಾರೆ ದಾದ ತೊಂಡನಮ್ಮ ಫ್ರೆಶ್ ಮಟನ್ ದೆ ತೊಂಡೇನಿ ತುಕ್ಕ ಇತ್ತನಿ ಅಂತ ಎಂದೋ ಅವಳು ಟೊಮೆಟೊ ನೀರುಳ್ಳಿ ಪುರ ಅಡೆ ಬೈ ಅದೇ ತಿನ್ಬಿಡ ಇಷ್ಟ ಇರೋದು ಅದೇ ಫ್ರೆಶ್ ಆಡು ಪೂರ ಬಾಟಿದ ಪುರ ತೆತ್ತು ಒಂದು ಪುರ ಆಡು ಒಳ್ಳು ಬಲ್ಪು ಆಯ್ತವಾರೆ ಮತ್ತೆ ಜ್ಯೂಸ್ ಪುರ ಬರ್ಲಿಲ್ಲ ದೊಂಬು ಬಾರಿ ದೊಂಬು ಡ್ರೈವರ್ ಪುರ ಒಳ್ಳೆ ಇದ್ರು ಪುರದಿಲೆ ಏನಿತ್ತ ಪಾರ್ಟಿದ ಪುರ ಬಾಲ್ದಿಡಿದ ಇದೆ ಮೀನಾ ಫುಲ್ಲು ಬಾಲ್ದಿಡಿ ಫುಲ್ಲು ಮೀನು ಮೀನ್ಲ ಉಂಟು ಮಟನ್ ಉಂಟು ಪೂರ ಬಾಲ್ಟಿ ನಿಕಲ್ನಾ ಕ್ಯಾ ದಿಕ್ಕತ್ ಬಾಲ್ದಿ ಪೂರ ಇಂತ ಪಾರ್ಟಿದ ಪೂರ ದೆಪ್ಪಲೆ ಪೂರ ಭರ್ಜರಿ ಪಾರ್ಟಿ ಓಕೆ ಪಾಪ ಮಾರೆ ಮೀನು ತುಂಬ ಮೀನು ಮಾರನೆ പോകുന്നില്ല ಮೀನು ಓಂಡು ಮೀನನ್ನ ಬಂಗುಡೆ ಎಂಚ ಕೆಜಿಗೆ 10 ರೂಪಾಯಿ ಎಂಚ ಫ್ರೆಶಾ ದಕ್ಕಿರ್ದು ಈಗಲಂಜಿ ಭೂತ ಯಾವಿ ಎಲ್ಲ ತರು ಭೂತ ಉಂಟಾ ತರು ಭೂತ ಕೊಡ್ಲೆ ಬಂಗುಡೆ ಎತ್ತಿನ ಬಂಗುಡೆ ಅಲ್ಲ ಫ್ರೆಶ್ ಬರ್ಲಿ ಅಂದೆ ಎಡೆ ಮೀನುಂಟು ಮಾರೆ ಫ್ರೆಶ್ ಇತ್ತೆ ಬತ್ತನಾತೆ ದೂರೆ ದಕ್ಕಿರ್ದು ಅಲೆ ಇತ್ತೆ ಬತ್ತನಾತೆ ಬಂಗುಡೆ ಎಡ್ಡೆ ಉಂಟು ಮಾತ್ರ ಒಂಜಿ ಕೊರ್ಲೆ ಒಂಜಿ ಕಿಲೋ ಕೊರ್ಲೆ 1 ಕಿಲೋ ಎಡ್ಡೆ ಫ್ರೆಶ್ ಉಂಟು ಬಂಗುಡೆ ಓಲ್ಪಾರ್ದಣ್ಣ ಇರು ಬರ್ಪುಡ ಯಾನು ಉಬಾರದೆ
ಇದೆಲ್ಲ ಬರೀ ಬಕೆಟ್ ಅಂತಂದು ಫುಲ್ಲು ಮೀನು ಪೂರ ಮಟನ್ ಪೂರ ಉಂಡು ತುಂಬೊಂದೆ ಇಂಥ ಪಾರ್ಟಿದ ಬರೀ ಅಲ್ಪಲ್ಲೇ ಪೂರ ಆಂಡು ಪಾರ್ಟಿ ಬೈಯಾಗ ರೆಡಿ ಮಾಡ್ಕೊಡು ಪೂರ ಪಾರ್ಟಿ ಆಚಿ ಜೊತೊಂದು ನಾಡಟ ಪೂರ ಅಂಚ ಬಾರಿ ಬಡ ಒಂದು ಸ್ವಲ್ಪ ರೂಮ್ ಇಡ್ತೆ ಕೋಟೆ ಪಂಜಿಲ ಗಂಜಿಲ ಉಂಡು ನೋಡತ್ತೆ ಇದು ನೋಡತ್ರಿ ಪಂಜಿ ಉಂಡೊಂದು ಓಡತ್ತೆ ನಾನು ತಿಂತೆ ಬರೀ ಬಾಲ್ದಿ ಮತ್ತೊಂದು ಓಕೆ ಇದಕ್ಕೆ ಏನ್ ಮಾಡ್ತೊಂದಿಲ್ಲ ಎಲ್ಲ ಬಲ್ಪ್ಗೂ ಪ್ರಜ್ವಲ್ ಪ್ರೋ ಡೈರೆಕ್ಷನ್ ರೋಲೆಕ್ಸ್ ದ ಟೀಸರ್ ಬಿಡೊಂದಿಲ್ಲ ಸೊ ಮಾತೆಲ್ಲ ತೂಲೆ ಸಪೋರ್ಟ್ ಮಾಡ್ಪ್ಲೆ ಬೊಕ್ಕ ಇಂಕ್ಲ ರೋಲೆಕ್ಸ್ ಮೂವಿ ಎಂಕ್ಲು ದೀಪಾವಳಿಗೆ ರಿಲೀಸ್ ಮಲ್ಪ ಸೊ ಸಪೋರ್ಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಕಾಮೆಂಟ್ ಮಲ್ಪ್ಲೆ ಸೋಲ್ ಮೇಲು ಬಾಯ್ ಬಾಯ್